ಸಮಾಜ ಸೇವಕರಾದ ಇನಿಯಂಗಳ ಕಾರ್ಯಕ್ರಮ ಪಾಲ್ಪಡಿದು ಎರಡು ಪಾತ್ರ ಪಂಡಿಂಚಿನ ಶ್ರೀಮತಿ ಅರುಣಾ ಆಚಾರ್ ಮೇರೆಗೆ ಸೊಲ್ಮೆನ ಸಂದ ಒಂದುಳ್ಳೆ ತುಳುವೆರೆಂಕುಲು ಇನಿ 25ನೇ ವರ್ಷದ ಸಂಭ್ರಮದ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತ ಈ 25 ವರ್ಷ ಅವು ಮುಟ್ಟೋಡಂಡ 25 ವರ್ಷ ದುಂಬು ಬೇತೆ ಬೇತೆ ಜನ ಅಧ್ಯಕ್ಷರಾದ ಸೇವೆ ಮಲ್ತೀರಿ ಅಂಚಿನ ಗುರ್ಕಾರಾಯನಕ್ಳಿಗೆ ಇತ್ತೆ ನಮ್ಮ ಮಾನಾದಿಗೆ ಮಲ್ಪನ ನಮ್ಮ ಕರ್ತವ್ಯ ಆ ನಿಟ್ಟಿಟ್ಟು ಏರುವಂತ ನೆಕ್ಕು ದುಂಬು ಗುರ್ಕಾರಾದ ಈ ಸಂಘ ಈಡಮುಟ್ಟ ಬರ್ರೆ ಆತ ತುಳುವರೆಂಕ್ಲು ಪ್ರಪಂಚ ಒಂಜಿ ಸಂಸ್ಥೆ ಇತ್ತು ಮಲ್ಲ ಆಯ್ನ ಕಾರಣ ಆಯ್ನಂಚಿನ ಮಾಂತರೆಗಳ ಇತ್ತು ಎನ್ನದು ಅಕ್ಳಿಗೆ ಮಾನಾದಿಗೆ ಮಲ್ಪೋಣ ಎಂಕ್ಲ ಕರ್ತವ್ಯ ಪಂಡದ ಮಾನಾದಿಗೆ ಮಲ್ತಂದುಲ್ಲ ಸುಮಾರು 1997 ಬುಕ್ 99 ಅಧ್ಯಕ್ಷರಾಯನಂಚಿನ KP ಪುತ್ತೂರಾಯರು ಮಿತ್ತ ಚಾವಡಿ ಬತ್ತದು ಮಾನಾದಿಗೆಯನ್ನು ಪಡೆಯುಡು ಮಿತ್ತ ಚಾವಡಿತನ ಮಾಂತ ಬಿನ್ನೇರ್ನಕ್ಲು ಸೇರ್ತ ಮಗಳಿಗೆ ಮಾನಾದಿಗೆನು ಕೊರಡು ಪಣ್ಣದು ಕೇಳೊಂದುಲೆ 1997 ಮುಟ್ಟ ಅಧ್ಯಕ್ಷರಾದಿತ್ತಾರೆ KP ಪುತ್ತೂರಾಯರು ತುಳುವೆರೆಂಕುಳಿಗೆ ಆರೆಗುತ್ತೆ ಮಾನಾದಿಗೆನು ಸಂದಾವುಡು ಅಂಚನೆ ಬಿ ಮನಮೋಹನ್ ರೀ 2001 2 ವರ್ಷ ಅಧ್ಯಕ್ಷರಾದಿತ್ತೀರಿ ಬಿ ಮನಮೋಹನ್ ಮಿತ್ತ ಚಾವಡಿ ಬರೋಡಿತ್ತೀರಿ ನಾಡ ಮನಮೋಹನ್ ರೀ ಕಾಂಡೆ ಬತ್ತಿತ್ತೀರಿ ತೆಜ್ಜಿರಿ ಬೈಜಿರಿ ಅಂಚನೆ ವಾಮನ್ ಸಾಲಿಯಾನ್ 2002 ಮುಟ್ಟ ಅಧ್ಯಕ್ಷರಾದಿತ್ತೀರು ತುಳುವೆರೆಂಕ್ಳಿಗೆ ಮೋಹನ್ ಸಾಲಿಯಾನ್ ಇತ್ತಿನ ದಯದಿತ್ತು ಮಿತ್ತ ಚಾವಡಿ ಬರಡು ಮೋಹನ್ ಸಾಲಿಯಾನ್ ರೀ ಕಾಂಡ ಇತ್ತೇರಿ ವಾಮನ್ ಸಾಲಿಯಾನ್ ರೀ ಉಳ್ಳಿರಿ ವಾಮನ್ ಸಾಲಿಯಾನ್ ರೀ ಅಂಚನೆ 2007 ಮುಟ್ಟ ಅಧ್ಯಕ್ಷರಾದಿತ್ಯ ರವೀಂದ್ರ ಕುಮಾರ್ ಆರ್ ಮಿತ್ತ ಚಾವಡಿ ಬರಡು ರವೀಂದ್ರ ಕುಮಾರ್ ಒಳ್ಳೆರ ರವೀಂದ್ರ ಕುಮಾರ್ 2007 ಮುಟ್ಟ ಗುರ್ಕಾರಾದಿತ್ತೀರಿ ರವೀಂದ್ರ ಕುಮಾರ್ ಮಿತ್ತ ಚಾವಡಿ ಬರಡು ಅಂಚನೆ 2008 ಮುಟ್ಟ ಕೇಳಿ ರಮನಾಥ ಭಟ್ರು ಆದಿತ್ತೀರಿ ಆರಿಗಿತ್ತ ನಮ್ಮ ಸನ್ಮಾನ ಮಲ್ತದ ರಮನಾಥ ಭಟ್ರು 2008 ಮುಟ್ಟ 2012 ಮುಟ್ಟ ಮಾಧವ್ ಕುಲಾಲ್ ಬಿ ಮಾಧವ್ ಕುಲಾಲ್ ರುಳ್ಳೇರಿ ಆರ ನಿಮಿತ್ತ ಚಾವಡಿಗೆ ಬರಡು ಬಣ್ಣದ ಕೇಳಂದುಲೆ ಮಾಧವ್ ಕುಲಾಲ್ ರೀ ಮಾಧವ ಕುಲಾಲ್ 2012 ಮುಟ್ಟ ಅಧ್ಯಕ್ಷರಾದ ಅಂಚನೆ 1994 ಮುಟ್ಟ ಕಾರ್ಯಂತರ ಸೇವೆ ಕಾರ್ಯನಿರ್ವಹಿಸಿದ್ರೆ ಅಂಚೆ ರಡ್ಡು ಸೇರ್ಸದಾರಾಗಿತ್ತು ಗೌರವ ಸಮರ್ಪಣೆ ಮಾಡ್ತಂದಿಲ್ಲ 2010-12 ಅಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮಾಡ್ತೀರಿ 1994 ಮುಟ್ಟ ಕಾರ್ಯದರ್ಶಿಯಾದ ಸೇವೆಯನ್ನು ಮಾಡ್ತಿದ್ದೀರಿ ಮಾಧವ್ ಕುಲಾಲ್ರು ಆ ನಿಟ್ಟಿನಾರಾಗಿತ್ತೆ ಮಾಧವ್ ಕುಲಾಲ್ರಿಗೆ ಗೌರವ ಮಾನಾದಿಗೆ 1997 ಮುಟ್ಟ ಪಕ್ಕ 2008-2014 ಮುಟ್ಟ ಕಾರ್ಯದರ್ಶಿ ಆದ ಕೆಲಸ ಮಾಡ್ತಾರೆ ಉದಯ ಧರ್ಮಸ್ಥಳ ಆರ್ನ ಅನುಪಸ್ಥಿತಿ ಆರು ನೆನಪು ಮಾಡ್ತಂದಿಲ್ಲ ಅಂಜನೆ ರವೀಂದ್ರ ಕುಮಾರ್ ಲಾತೆ 2008 ಅಧ್ಯಕ್ಷರಾದಿದ್ದಂಡ 2009 ಮುಟ್ಟ ಕಾರ್ಯದರ್ಶಿ ಆದಿತ್ತೀರಿ ಅಂಜನೆ ವಿಜಯ್ ಕುಮಾರ್ ಕುಲಶೇಖರ ಆರ್ ಮಿತ್ತ ಚಾವಡಿ ಬರೋದು ಆರು ಕಾರ್ಯದರ್ಶಿ ಆದ 2004 ಬುಕ್ಕ 2008 ಮುಟ್ಟ ಕಾರ್ಯನಿರ್ವಹಿಸಿದ್ರೆ ಕಾರ್ಯದರ್ಶಿ ಆದ ಸೆಕ್ರೆಟರಿ ಆದ ತುಳುವೆರೆಂಕ್ಲದ ಸೆಕ್ರೆಟರಿ ಆದ ಕಾರ್ಯನಿರ್ವಹಿಸಿದ್ರೆ ವಿಜಯ್ ಕುಮಾರ್ ಕುಲಶೇಖರ ಅಂಜನೆ 2014-2015 ನಡೀತೆ ಸೇವೆ ಸಲ್ಲಿಸುವಂತ ಗುರುಕಾರಾತ KN ಅಡಿಗಿರಿ ಆರು 2004-2007 ಕಾರ್ಯದರ್ಶಿ ಆತ್ಲ ಸೇವೆ ಸಲ್ಲಿಸಾದಿರಿ ಅಂಜನೆ ವೈ ಜಯಂತರಾಯರು ಇತ್ತೆ ನಮ್ಮ ಸೆಕ್ರೆಟರಿ ಆತ ಸೇವೆಯನ್ನು ಸಲ್ಲಿಸುವಂತ ಅಕ್ಲಿಲ್ಲ ಸೊಲ್ಮೇನ್ ಸಂದಾವಂದುಲ್ಲ ಇತ್ತ ಮಾಂತೆಲ್ಲ ಪರವಾತ ಅಭಿಮಾನಪೂರ್ವಕ ಅಡಿಗೆರೆಗಳ ಒಂಜಿ ಗೌರವ ಸಮರ್ಪಣೆ ಮಾಡ್ಕೊಂಡು ಕೇಳೋದಿಲ್ಲ ಈತ ಮಲ್ಲ ಕಾರ್ಯಕ್ರಮ ಮಲ್ತಿದ್ದೀರಿ ಅಡಿಗೆರಿ ಮಾಂತ ಬಿನ್ನೇರ್ನಕ್ಲು ಸೇರಿದು ಆ ರೀತಿ ಅಧ್ಯಕ್ಷರಾದ ಈತ ಮಲ್ಲ ಕಾರ್ಯಕ್ರಮ ಮಲ್ಪಡೋಣ ಆರಿಗೆ ಮಸ್ತ್ ಜನ ಬೆರಿಸಾಯ ಕೊಡ್ತೀರಿ ಅಡಿಗೆರಿನ ಮಿಸ್ಸಸ್ ಎಲ್ಲ ಮಿತ್ತ ಚಾವಡಿ ಹೊರಡುವಂತ ಕೇಳೋದಿಲ್ಲ ದಂಪತಿ ನಕಲ್ 2 ಜನ
ಅಡಿಗೆರು ಧರ್ಮಪತ್ನಿ ಸಮೇತರಾದ ಅಡಿಗೆರು ಈ ಮಲ್ಲ ಲೇಸ್ಗೆ ಕಾರಣರಾಯ್ತೀರಿ 25ನೇ ವರ್ಷದ ಈ ಕಾರ್ಯಕ್ರಮ ಅಂಜನೆ ಅಂಜನೆ ಕಾರ್ಯದರ್ಶಿಯಾದ ಸೇವೆ ಸಲ್ಲಿಸುವಂತುಳ್ಳರು ವೈ ಜಯಂತರಾಯರು 2014-2015 ಇತ್ತೆ ಮಸ್ತ್ ಕಾರ್ಯದರ್ಶಿಯಾದ ಬೇಲೆ ಮಲ್ತೊಂದುಳ್ಳರು ಈ 25ನೇ ವರ್ಷ ಈತ ಕಾರ್ಯಕ್ರಮ ಯಶಸ್ವಿ ಅವರ ಹನ್ನಡಿಗರ ಸಂಘಟಲ ಸೇವೆಯನ್ನು ಸಲ್ಲಿಸುವಂತುಳ್ಳರು ತುಳುಕೂಟೋಟ್ಲ ಸೇವೆ ಸಲ್ಲಿಸುವಂತುಳ್ಳರು ಮಾಂತ ಸಂಘ ಸಂಸ್ಥೆ ಸೇರಿದು ಆರು ಬೆನ್ನಿ ಬಂದೊಂದುಳ್ಳರು ಸನ್ಮಾನ್ಯ ಜಯಂತರಾಯರು ಬಂಡ ತಪ್ಪ ಒಂದು ಇನ್ನೆರಡು ಅಂಚನೆ ತುಳುವೆರೆಂಕುಲು ಸಂಸ್ಥೆನ ಸ್ಥಾಪನೆ ಮಾಡ್ತಾನಂಚಿನ ಮಲ್ಲಾರ ಜಯರಾಮ್ ರೈಕ್ಲು ಅರೆಗಳು ಒಂಜಿ ಗೌರವ ಸಲ್ಲಿಸೋಡು ಸ್ಥಾಪಕರು ಮಲ್ಲೇಶ್ವರಂ ಡಿಪ್ಪಿನಂಚಿನ ಒಂಜಿ ಕಾಫಿ ಹೋಟೆಲ್ ಶುರುವಾಯಿನಂಚಿನ ನಮ್ಮ ತುಳುವೆರೆಂಕುಲು ಇತ್ತೆ ಅವೇ ಕಾಫಿ ಹೋಟೆಲ್ ಮಲ್ಲೇಶ್ವರಂ ಹಳ್ಳಿ ಮನೆ ಪಂಡದು ಮಸ್ತ್ ಪುದಾರ್ ಪಡೆತೀನಿ ಅವೇ ಹಳ್ಳಿ ಮನೆ ತುಂಬ ಕಾಫಿ ಅಂದು ಪಂಡದು ಪಣೊಂದಿತ್ತೀರಿ ಅಲ್ಪ ಇಂಚನೆ ಲೋಕಾಭಿರಾಮ ಪಾತ್ರೆನಾಗ ಪುಟ್ಟಿನಂಚಿನ ಸಂಸ್ಥೆನೇ ನಮ್ಮ ತುಳುವೆರೆಂಕುಲು ಆಯ್ತಾ ಸಂಸ್ಥಾಪಕ ಅಧ್ಯಕ್ಷರು ಮಲ್ಲಾರ ಜಯರಾಮ್ ರೈಕ್ಲು ನೀರು ಬಡಾದ ಮಸ್ತ್ ಬೆನ್ನಿ ಬಂದನಾರು ಸ್ಥಾಪಕರ ಸಾಲ್ಟ್ ಸೇರ್ತಾರೆ ಸನ್ಮಾನ್ಯ ಎಂ ಶಿವರಾಮ್ ಶೆಟ್ರು ಆರೆಗ್ಲ ಇತ್ತೆ ನಮ್ಮ ತುಳುವೆರೆಂಕುಲನ 25ನೇ ವರ್ಷದ ನೆಂಪುಗು ಬಡಾದು ಬೊಕ್ಕ ತುಳುವೆರೆಂಕುಲನ್ನು ಕಟ್ಟದು ಬಳಪೈನೆಗೆ ಬಡಾದು ಮಲ್ಲಾರ ಜಯರಾಮ್ ರೈಕುಲನೊಟ್ಟಿಗೆ ಸಾತ್ ಕೊರ್ನಾರು ಎಂ ಶಿವರಾಮ ಶೆಟ್ರು ಆರೆಗ್ಲ ಇತ್ತೆ ಮಾಂತರ್ನ ಎದುರುಡು ಮಾನಾದಿಗೆ ಸಲ್ಸಾವುದಿಲ್ಲ ಮಾನಾದಿಗೆ ಸಂದಾವುದಿಲ್ಲ ಅಂದು ಇಂಕ್ವೈರಿ ಮಾಡ್ಕೊಂಡು ಸೊಲ್ಮೇಲು ಮಾಂತ ಬಿನ್ನೆರ್ನಕ್ಲ ಮಿತ್ತ ಚಾವಡು ಕುಲೋಡು ಪಂಡದು ಕೇಳಂದುಲ್ಲೆ ಇತ್ತೆ ಮಲ್ಲಾರ ಜಯರಾಮ ರೈಕ್ಲು ರೆಡ್ ಪಾತ್ರ ಮಲ್ಲಾರ ಜಯರಾಮ ರೈಕ್ಲು ರೆಡ್ ಪಾತ್ರ ಬಂಧುಳೆ ಪೊರ್ತು ದಿಂಜಾತಂಡೆ ಇತ್ತೆನಕ್ಕೆ ಸಮಯದ ಅಂದಾಜು ಒಂದು ಉಂಡು ಪೊರ್ತಾ ಒಂದು ಒಂದು ಇದ ಮುಟ್ಟನಕ್ಕೆ ಇಡೀ ದಿನ ಪೊರ್ತು ಪೋಯಿನ ಗೊತ್ತಾಯ್ಜಿ ತುಳಿತ ಬಗ್ಗೆ ಪೊರ್ಲ ಕಂಟದೊಂಜಿ ವಾತಾವರಣ ಉಂಡಾಂಡು ಶೇಕ್ಸ್ಪಿಯರ್ನೊಂಜಿ ಕವಿತೆ ಮಲ್ಲ ನಾಟಕ ಬರೀನೆ ಐ ಬನ್ಪೆ ವೆನ್ ದ ಹಾರ್ಟ್ ಈಸ್ ಫುಲ್ ವರ್ಡ್ಸ್ ಆರ್ ಫ್ಯೂ ಅನ್ಪೆ ಈಗ ದಿಂಜಿದ್ ಬಂದಾಗ ಪಾತ್ರ ಪಂಡ್ರೆ ಕಷ್ಟ ಹಾಕೊಂಡು ಅನ್ಪೆ ಅಂಚೆನೆ ನಾನೊಂಜಿ ಮಲ್ಲ ಕವಿತೆ ಖಲೀಲ್ ಗಿಬ್ರಾನ್ ಬಂದಂತೆ ಆಯ್ ಒಂಜಿ ಪಾತ್ರ ಬಂಡೆ ನಂಗೆ ಜೋಕ್ಲಾಪ ಆ ಜೋಕ್ಲು ನಮ್ಮ ಹೊತ್ತು ಆ ಜೋಕ್ಲು ದೇವೇರ್ನ ಅವು ಅನ್ಪೆ ಖಲೀಲ್ ಗಿಬ್ರಾನ್ ಆ ಜೋಕ್ಲು ನಮ್ಮ ಹೊತ್ತವು ಅವು ದೇವೇರ್ನ ಜೋಕ್ಲು ನಮ್ಮ ಐಕ್ಕೆ ನಮ್ಮ ಮೂಲಕಗಳು ಪ್ರಪಂಚಕ್ಕೆ ಬತ್ತೇರು ಎಂದು ಎಂಕೆ ನೀ ತುಳುವೆರೆಂಕುನ್ ತುನಗ ಗಿಬ್ರಾನ್ನ ನೆನಪಾಂಡಿ ಒಂದು ನಮ್ಮ ಹತ್ತವು ನಮ್ಮ ಮೂಲಕವು ಜಗತ್ತಿಗೆ ಬತ್ತನೆ ಆ ಬತ್ತನೆ 25 ವರ್ಷ ಅನಗ ಅಂದತ್ತ ಇಂಚ ಮಾತು ಆಡತ್ತ ಇವು ನೆನಪಾಂಡಿ ಪ್ಲಾಂಟರ್ಸ್ ಸುದ್ದಿ ಮಾತು ಪಂಡೀರು ಆಯ್ತಾ ಕಥೆ ಭಾರಿ ಮಲ್ಲ ಇನ್ನು ಅಲ್ಪ ಒಂಜಿ ಅರ್ನ ಬಹುಶಃ ಫೋಟೋ ಇತ್ತು ನಡ್ಡೈತಂಡೆ ರವಿಕಿರಣರ್ನ ವೇದಿಕೆ ಮಲ್ತದ ನಮ್ಮ ಎಂಕುಲು ಮಾತ ಆ ಮಲ್ಲೇಶ್ವರಂದ ಸುತ್ತ ಕಾರ್ಡ್ ಆ ದೊಂಬುಗಳ ಭಾರಿ ಪೊರ್ಲುಡು ಕಾಫಿ ಪರೊಂದು ಚಾ ಪರೊಂದು ತಿರುಗೊಂದು ಭಾರಿ ನಲ್ತೆನಕ್ಲೆ ಎಂಕುಲು ಆ ಕಾಲುಡು ತುಳುವೆರೆಂಕುಲು ಶುರುವಾನಾಗ ಆಯ್ತು ಕಥೆನೆ ಮಲ್ಲ ಬರೆಯೋಣ ಯಾನೊಂದು ಪತ್ರಕರ್ತೆ ಅವಾಗ ಡೆಕ್ಕನ್ ಹೆರಾಲ್ಡ್ ಬರೆಯುವಂತೆ
ಬೊಕ್ಕ ಬರಹಗಾರಿಲ್ಲ ಅನೇಕ ಕೃತಿ ಆಡಿದ ಬೊಕ್ಕೆಲ್ಲ ಬರೆಯುತ್ತೆ ಇತ್ತೆಲ್ಲ ಬರೆಯೋ ಒಂದು ಉಳ್ಳೆ ಅಯ್ನ ಬರೆಯಂಡ ಅವೇ ಒಂಜಿ ಕಥೆ ಹಾಕೊಂಡು ಆ ತುಳಿತ ಮಿತ್ತ ಪ್ರೀತಿ ಅಪ್ಪಗೆ ಎಂಕ್ಲೊಟ್ಟಿಗಿತ್ತಿನ ಜನಕ್ಕುಲು ಆ ಒಂಜಿ ಒಗ್ಗಟ್ಟು ಬಹುಶಃ ಎಕಡೆವರೆಗೆ ಪಂಡೇರಿ ಒಂಜಿ ಧರ್ಮ ಒಂಜಿ ಭಾಷೆ ಒಂದು ನಮ್ಮನ್ನು ಒಟ್ಟು ಮಲ್ಪುಂಡು ಒಂದು ಇನ್ನು ನಂಕೊಂದು ರಡ್ಡೆಲ್ಲ ಬೋಡು ಧರ್ಮ ಬೋಡು ನಂಕಿನಿ ನಂಗೆ ಭಾಷೆ ಬೋಡು ತುಳುಟು ಭಾಷೆ ಬಂಡಲ್ಲ ಧರ್ಮನೇ ನಾವು ಬಂದು ಆಗ ಭಾಷೆ ಇಜ್ಜಿಂದು ಐತರ್ಥ ಭಾಷೆ ಇಜ್ಜಿಂದತ್ತು ಆಡ ಧರ್ಮಜ್ಜಿ ಸಂಸ್ಕಾರ ಇಜ್ಜಿಂದು ಅದು ಭಾಷೆ ಇಜ್ಜಿಂದ ನಾ ಎಂದೆ ತುಳು ಬಂದಾಗ ಒಬ್ಬಜ್ಜಿ ಭಾಷೆ ಎತ್ತು ಅವು ಸಂಸ್ಕೃತಿ ಅವು ನಮ್ಮಜ್ಜಿ ಬದುಕುನ ರೀತಿ ಐನ್ ಆ ಪ್ರೀತಿ ನಮ್ಮಂದೇನು ಮಲ್ತದ ನೆಕ್ ಹುಟ್ಟಿಗೂ ಕಾರಣ ಆತನೆಲ್ಲ ಆ ಪುಸ್ತಕ ಕೊಡ್ಲಿ ಆ ನೆತ್ತ ಜನ್ಮಗೂ ಕಾರಣ ಆದ್ಮೇಲೆ ಒಂದು ಪದನೇ ಆಯ್ತ ಪುದರೇ ತುಳಿವರೆ ಎಂಕುಲು ಒಂದು ಯಾನಪ್ಪಗ ಏನು ಮಸ್ತ್ ತಿಕ್ಕಡು ಪಂಡೆ ಅದನ್ನ ಎನ್ನ ದೋಸ್ತಿನಕಲು ಶಿವರಾಮ ಶೆಟ್ಟನಕಲು ಆಡು ಮಸ್ತ್ ಜನ ಕೇಂಡೇರಿ ಚೆನ್ನೈಡಿ ಕೇಂಡೇರಿ ಬೊಂಬೈಡಿ ಕೇಂಡೇರಿ ಹೈದರಾಬಾದಿ ಕೇಂಡೇರಿ ಕೆನ್ನಕಲಿ ಮಾತಾವು ಎಡ್ಡೆ ಖುಷಿ ಆಂಡು ಎಂಗ್ಲು ಒಟ್ಟಿಗೆ ಒಂದು ಸ್ಕ್ವಾಡ್ರಲ್ ನೀಡರ್ ರೈ ಇತ್ತೇರಿ ಇತ್ತೆಜ್ಜೇರಿ ಆರ್ಲ ರವಿಕಿರಣರಲ್ಲಿ ಇಜ್ಜಂದ್ಲಕ್ಕನೆ ಆರ್ಲ ಅಜ್ಜೇರಿ ಆರಂತೂ ಇನ್ನು ಇಂಗ್ಲೀಷಿಗೆ ಟ್ರಾನ್ಸ್ಲೇಷನ್ ಮಲ್ತೀರಿ ಆ ಪದನು ಐಟು ಎನ್ನ ಕೆಲವು ಸಂಗತಿಲೇನು ಇವ್ ದಾಯಂದು ಉಂಡಾಂಡು ಈ ತುಳಿತ ಪ್ರೀತಿನ ಆ ಪದುಟ್ಟಿ ನಂಗೆ ಪಂಡೆ ಯಾನಿಕ್ಲೆ ಪನ್ಪನಿಕ್ಲೆ ಒಂಚೂರು ಮನಸ್ಸಿಗೆ ಸಮಾಧಾನ ಆವಿಡು ಮಸ್ತ್ ಬಚ್ಚಿದಿಂಡು ಪದಕ್ಕೆ ಎನ್ನ ಖುಷಿ ಆಪುಂಡು ಡ್ಯಾನ್ಸ್ ಮತ್ತೆ ಕೇಳನೆ ಕನೆ ನೆಲ್ಲ ಒಂಚೂರು ಕೇಳನೆ ಒಂಜಿ 2 ನಿಮಿಷ ಯಾನ ಇನ್ನು ಉಂತ ನೇನು ಪಣ್ಣು ಮಸ್ತ್ ಇರ್ತಿ ಆ ಪದುಡ್ದೇ ಈ ಸಂಸ್ಥೆ ಉಂಡಾಂಡು ಆಯ್ತಾ ಮೂಲ ಅವಳು ಉಂಡು ಎನ್ನ ಮನಸ್ಸು ಐನು ಪನ್ನಡಪ್ಪಗ ತುಳಿವೆರೆ ಎಂಕುಲು ಆ ಒಂದು ಮಂತ್ರದ ಲೆಕ್ಕ ಆಂಡ ಆ ಪೊರ್ತುಡು ಅಂಚಾತೊಂದು ಸ್ಟಾರ್ಟ್ ಆಂಡ್ ತುಳಿವೆರೆ ಎಂಕುಲು ಬಹುಶಃ ಮನೋಹರ್ ಮತ್ತೆ ಉಳ್ಳೇರು ಮೂಲು ಅಕ್ಲು ಮತ್ತೆ ನನ್ನ ಪೊರ್ಲುಡು ಐನು ಸಂಗೀತದ ಕೊಂಡ್ರು ಹೇಳಿ ತುಳಿವೆರೆಂಕುಲು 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 ತುಳಿವೇರಿ ತುಳು ನಾಡ ಧೀರೇರು ತುಳಿವೇರಿ ತುಳುವಪ್ಪೆ ಬಾಲೇಲು ತುಳುವೇರಿಗೆ ತುಳುವೇರೆಂಕುಲು ಬಿರುವೆ ಬಂಟೇರಿ ಬ್ರಾಣೆ ಕೊರಗೇರಿ ಪರವೆ ಪಂಬದೆ ಮಲವೇರಿ ನಲ್ಕೆ ದಾಕುಲು ಬಾಕುಡೇರಿ ನನ ಸೇರೆಗಾರೇರು ಮೇರೇರಿ ತುಳುವೆರೆಂಕುಲು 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 ತುಳುವೇರಿ ಭೂಮಿ ಬೆಂದಿದ್ದು ಬೆನ್ನಿ ಮಲ್ತಿದ್ದು ಒಕ್ಕೆಲ ಹಾಕುಲು ಮೆರೆಯೇರಿ ಕಡಲೆ ಬೆಂದಿದ್ದು ಮೀನ ಕಸಬುಡು ಗೆಂದೇರ ಮೊಗವೀರೇರಿ ಪುದರಾಯರ ಮೊಗವೀರೇರಿ ಕಡಲು ಪಡ್ಡೈ ಘಟ್ಟ ಮೂಡೈ ಮಲಯಾಳ ತೆನ್ಕಾಯಿ ತುಳುನಾಡದ ಬಡಕಾಯಿ ಕನ್ನಡದ ರಾಜ್ಯೋನೆ ತುಳುನಾಡ ಸೀಮೆಲು ಸರ್ವದ ತುಳುವೆರೆಂಕುಲು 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 ತುಳುವೆರಿ ಕೋಲ ಕಂಬುಲ ಗರುಡಿ ತಂಬುಲ ವೀರ ಬೆರ್ಮೆರೆ ಸಾನೋಲು ಜಾಗೆ ಜಾಗೆಡು ಗುತ್ತು ಬೂಡುಡು ದೈವ ದೇಬೇರು ತುಳುನಾಡುಡು ತುಳುವೆರೆಂಕುಲು ಅಂಕ ಆಯನ ನೇಮ ನಡವಳಿ ತುಳುವೆರೆಂಕುಲೆ ಕಟ್ಟುಲು ನಂಬಿ ನಾಕಿಲ ಗಿಂಬು ಕೊರ್ದು ಕಾತೆರೋ ತುಳುವೆರೆ ಸತ್ಯೋಲು ತುಳುವೆರೆಂಕುಲು ತುಳುವೆರೆಂಕುಲು ಊರು ಬುಡುಂಡಲ ದೇಶ ಬುಡುಂಡಲ ಬಾಸನಾಕುಲು ಬುಡಯೇರಿ ಊರು ಬುಡುಂಡಲ ದೇಶ ಬುಡುಂಡಲ ಬಾಸೆನಾಕುಲು ಬುಡಯೇರಿ ತುಳುವೆರೆ ಪೊಲ ತಂಕದಾಕುಲು ಆತ್ಮಗೌರವ ಒರಿಪೇರಿ ತುಳುವೆರೆಂಕುಲು ದುಡ್ಡು ಕಾಸತ್ತು ಆಸ್ತಿ ಬದುಕತ್ತು ನರಮಾನ್ಯ ಆತ್ಮದ ಸಂಪತ್ತು ದುಡ್ಡು ಕಾಸತ್ತು ಆಸ್ತಿ ಬದುಕತ್ತು ನರಮಾನ್ಯ ಆತ್ಮದ ಸಂಪತ್ತು ಭಾಷೆ ಕಟ್ಟಲೆ ನೀತಿ ನಡತೇನೆ ತುಳುವೆರೆನ ನಿಜ ಸಿರಿ ಸೊತ್ತು ತುಳುವೆರೆಂಕುಲು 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 ತುಳುವೆರಿ ಬ್ಯಾರಿರುಳ್ಳೇರಿ ಪೊರ್ಬುಲುಳ್ಳೇರಿ ಜೈನ ಕೊಂಕಣೆರುಳ್ಳೇರಿ ಮಾತೆಲ್ಲ ಒಂಜಪ್ಪೆ ಬಾಲೇಲು ತುಳುನಾಡ ಮಣ್ಣದ ಪುಣ್ಯೋಡು ತುಳುವಪ್ಪೆ ಮಣ್ಣದ ಪುಣ್ಯೋಡು ಏತೋ ಜಾತಿಲು ಏತೋ ನೀತಿಲು ಏತೋ ದೇವೇರು ಬೂತಲು ಮಾತೆಲ್ಲ ಒಂಜಪ್ಪೆ ಬಾಲೇಲು ತುಳುವಪ್ಪೆ ಮಣ್ಣದ ಪುಣ್ಯೋಡು ತುಳುವೆರೆಂಕುಲು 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 ತುಳುವೆರಿ ನಿಕ್ಲ ಹೃದಯಗಳು ತುಳುತ ಅವು ಪ್ರೀತಿ ಪುಟ್ಟನ್ಯ ನಂಬುವೆ ದೇವನ ಅಂಚಿನ ಉಡಲ್ದು ಪುಟ್ಟದೇನೆ ಅವು ಉಡಲ್ದು ಬತ್ತನ ಒಂಜಿ ಪದ ಏನಿಡ್ದವರ ಯಾನು ಎತ್ತೋದಿಗಳು ಪಂಡ್ರೆ ಉಂಡು ಒಂದು ಪುಟ್ಟದನ ಆ ಪದನೇ ತುಳುವೆರೆಂಕುಲು ಅಂಚಾದವು 4 ಪಸರಡು ಈ 25 ವರ್ಷ ಎಂಕ ಸಂತೋಷ ಹಾಕೊಂಡು ತುಳಿತ ಬುಳಿಸಲ ಆತನ ನಮ್ಮ ತುಯ್ಯ ನಿನ್ನ ಮಾತು 25 ವರ್ಷ ದುಂಬು ತುಯ್ಯರು ತೀರ್ದಿಜಿ ಅವು ವಾದಿರಾಜರನ್ನ ಪದ ಆವಡಿ ಅವು ಕರ್ಗಿಲ್ಲ ಆವಡಿ ಅವು ಚೆನ್ನು ಕುಣಿತ ಆವಡಿ ಇಲ್ಲಿ ನಾಡೋರ ಮೇಲೆ ಪಾರ್ಬದಿನಿ ನೀ ಎಂಗೆ ಸಂತೋಷ ಎಲ್ಲ ಹಾಕೊಂಡು ಅಣ್ಣಂತ ಬೇನೆಲ್ಲ ಉಂಡು ಎಂಕ್ಳು ಒಯ್ಕು ಬಡ್ದಂಗೆ ನೀನು ಶುರು ಮಲ್ತಾನೋ ಅವು ಪರಿಪೂರ್ಣ ಆತಿಗೆ ನನ್ನಲ್ಲ ತುಳು ಇನ್ನಿಲ್ಲ ಬತ್ತನು ಕಾಂಡೆ
ದೊಡ್ಡವ್ರನ್ನ ಎದುರು ಬತ್ತನು ಮಹಿಳೆಯರನ್ನ ಎದುರು ಬತ್ತನ್ರಿ ಮಾತು ಗೊತ್ತಿತ್ತು ನಕಳಿ ಅಕ್ಲಿ 25 ವರ್ಷಗಳು ಅಂತೇಳಿ ಪಂತೇರ ಇನ್ನು ಮಲ್ಪ ಅಂತ ಇತ್ತೆಲ್ಲ ಅವು ಆತಜಿ ಅವು ಆಮಡು ಒತ್ತಡ ಪಾಡ್ಬಿಟ್ಟು ನಮ್ಮ ಆಯ್ನಾತು ಬೇಗ ನಮ್ಮ ತುಳು ಭಾಷೆಗಳ ಕಡಿಮೆ ದವತ್ತು ಜಗತ್ತದ ಮಾತ ಭಾಷೆಗೆ ಸರಿ ಸಂವಾದ ಆದಿತ್ತನ ಅಂಚಿನ ಭಾಷೆ ಅವು ಆತ ಪೊರಲಕಂತದ ಭಾಷೆ ಅದಕ್ಕೆ ಮಾತ ಯೋಗ್ಯತೆ ಎಲ್ಲ ಉಂಡು ఆయన ದಯಮಲ್ತದ ನಮ್ಮ ಮಾತಿರೋರು ಸೊರಲ್ ಅಕ್ಕಾದು ఆయన ಮಲ್ತರು ನಮ್ಮ ಅಪ್ಪನ ರಣೋನು ತುಳು ಅಪ್ಪೆ ಮೆಲ್ಲೆ ತುಳು ಭಾಷೆ ಮೆಲ್ಲೆ ತುಳು ಭಾಷೆದ ಪೊರಳು ಮೆಲ್ಲೆ ತುಳು ಅಪ್ಪೆ ಪೆದ್ದಿ ಅಪ್ಪೆ ಮೆಲ್ಲೆ ಬುಳಿ ಭೂಮಿ ಮೆಲ್ಲೆ ಅಪ್ಪೆ ಮಿರೆ ಪೇರದ ಋಣ ಮೆಲ್ಲೆ ಆ ಋಣನು ಮರಪೇರೆ ಬಲ್ಲಿ ನಮ್ಮ ಅಂತ ಪನ್ಪನ ಎರಡು ಪಾತ್ರ ಪಣ್ಣೊಂದು ಈಗ ಮಸ್ತ್ ಸಂತೋಷ ಆತಂದು ಯಾನೈಕ ಆತು ದೂರದ್ದು ನೆನಪು ಮಲ್ತದ್ದು ಧರ್ಮಸ್ಥಳದಾರ ಪನ್ನಾಗ ಇಜಿ ಅನಲ್ಪ ಉಪ್ಪು ಏನು ಬಂದು ಬತ್ತೇನು ಇಂಕ ಬತ್ತಂದು ಏನು ಮಾತು ತೂನಾಗ ಅಡಿಗೆರಿಗೆ ಸೊಲ್ಮೇಲು ಅರೆಗೇನ ಸೊಲ್ಮೇನ್ ಪಂಡಾತಿ ಎರಡು ಪಾತ್ರ ಹೆಚ್ಚಾಣ ಏನನ್ನು ಮಾತು ಮಲ್ಪಲೆ ಅಂತ ಪಣ್ಣದ್ದು ನಿಕ್ಲೆಗನ್ನ ಸೊಲ್ಮಸ್ತಂದ ತುಳುವೆರೆಂಕುಲು ಸಂಸ್ಥದ ಸಂಸ್ಥಾಪಕ ಅಧ್ಯಕ್ಷರಾದ ನಮ್ಮೊಟ್ಟಿತ್ತರು ಮಲ್ಲಾರ ಜಯರಮ್ಮ ರೈಕಲು ಆರೇ ಬರೈನಂಚಿನ ತುಳುವೆರೆಂಕುಲು ಸ್ಮರಣ ಸಂಚಿಗೆಡು ಉಂಡು ಮಾಂತಿರ್ಲ ಓದಲೆಂದು ಪಂಡದು ಆರೆಗೆ ಸೊಲ್ಮೇನ್ ಸಂದಾಂದುಲೆ ಇತ್ತೆ ಇನ್ನಿತ ಮಲ್ಲ ಬಿನ್ನೆರಾದ ಬೈದಿನಂಚಿನ KNX ಅಧ್ಯಕ್ಷರಾಯನ UB ವೆಂಕಟೇಶ್ ಉಳ್ಳೇರು ಅದು ಎರಡು ಪಾತ್ರ ಪಂಡ ಕೇಳಂದುಲೆ ಅದು ತೊಟ್ಟುಗು ಪೇಪರ್ದಲ್ಲಿ ಪಂತಾರೆ ಕನ್ನಡ ಪಾತ್ರ ಇರಲಿ ಎಂಕ್ಲಿ ದಾಳ ಅರ್ಥ ಅಂತ ಕಾಣಿಡ್ ಜಿತ್ತು ಬಂದಿಲ್ಲ ಅಂದು ಹಾಗೆ ಕೂಡ ಅದು ಎರಡು ಪಾತ್ರ ಕನ್ನಡ ಎರಡು ಪಾತ್ರ ತೊಳ್ಟು ಮಂತ್ರಿಗಳ ನಮಸ್ಕಾರ. ಚಾವಡಿಡೆ ವೇದಿಕೆಡು ಉಪಸ್ಥಿತರಿಪ್ಪಣ ಈ ಸಂಘದ 25 ವರ್ಷದ ದುಂಬದೆ ಹುನೇನ ಪುಟ್ಟು ಪಾಡ್ತು ಆಯ್ತು ಅಧ್ಯಕ್ಷರಾತಿತ್ತು ನಾಲ್ಕು ಇನ್ನಿಲ್ಲ ಎಂಕ್ಲೆ ಒಟ್ಟುಡುಳ್ಳೇರು ಶ್ರೀ ಮಲ್ಲಾರ್ ಜಯರಾಮರಯ್ಯ ಅವರೇ, ವಿ ಮನೋಹರ್ ಅವರೇ, ಇಂದಿನ ಅಧ್ಯಕ್ಷರಾದ ಕೆ ನಡಿಗಾರ್ ಅವರೇ, ಬಾಂಬೆಯಿಂದ ಬಂದಿರುವಂಥ ಸಮಾಜ ಸೇವಕರಾದ ಶ್ರೀಮತಿ ಆಚಾರ್ಯವರೇ ಮತ್ತು ಇವತ್ತು ಸನ್ಮಾನಿತರಾದ ಎಲ್ಲ ಗಣ್ಯ ವ್ಯಕ್ತಿಗಳೇ, ತುಳುವರೆಂಕಲು ನಾವು ಕರಾವಳಿ ಪ್ರದೇಶದಿಂದ ವಿವಿಧೋದ್ದೇಶಗಳಿಗಾಗಿ ಅಲ್ಲಿಂದ ಬಂದು ಇಲ್ಲಿ ನಮ್ಮ ಜೀವನ ನೆಲೆಸ್ಥೈರ್ಯ ಕಂಡುಕೊಂಡಿದ್ದೀವಿ. ಅಲ್ಲಿ ಬಿಟ್ಟು ಬಂದರೂ ನಮ್ಮಲ್ಲಿನ ಒಂದು ಸ್ಪರ್ಧಾತ್ಮಕ ಯುಗದಲ್ಲಿ ಕೂಡ ನಮ್ಮ ಊರಿಗೆ ಹೋಗೋದಾಗಲಿ, ನಮ್ಮ ಹಬ್ಬ ಆಚರಣೆ ಮಾಡೋದಾಗಲಿ, ಅಥವಾ ನಮ್ಮಲ್ಲಿ ಏನೇ ಕಾರ್ಯಕ್ರಮ ಆದರೂ ಅದು ಪರ್ಯಾಯದಿಂದ ಹಿಡಿದು ಮದುವೆಗಳವರೆಗೂ ಯಾವುದಾದ್ರೂ ವಾರಕ್ಕೆ, ತಿಂಗಳಿಗೆ, 15 ದಿನಕ್ಕೆ, 2 ತಿಂಗಳಿಗೆ ಊರಿಗೆ ಹೋಗೋರೇ ಜಾಸ್ತಿ ಇದ್ದಾರೆ. ಯಾವ ಬಸ್ ಉಡುಪಿಗೆ ನೋಡಿದ್ರು ಫುಲ್ಲೇ, ಮಂಗಳೂರಿಗೆ ನೋಡಿದ್ರು ಸೀಟ್ ಸಿಕ್ಕಲ್ಲ. ಟ್ರೈನ್ ಆಯಿತು, ಬಸ್ ಆಯಿತು, ಫ್ಲೈಟ್ ಆಯಿತು, ಯಾವುದರಲ್ಲಿ ಸಿಕ್ಕಲ್ಲ. ಯಾಕೆಂದರೆ ನಮ್ಮ ಒಡನಾಟ ಅಷ್ಟಿದೆ. ನಾವು ಅಲ್ಲಿಂದ ಬಿಟ್ಟು ಬಂದರೂ ನಮ್ಮಲ್ಲಿನ ಒಂದು ಬಾಂಧವ್ಯ, ನಮ್ಮಲ್ಲಿನ ಒಂದು ಚಿಂತನೆ ಹಾಗೆ ಉಳ್ಕೊಂಡಿದೆ. 25 ವರ್ಷಗಳ ಹಿಂದೆ ಈ ಒಂದು ತುಳುವರೆಂಕಲು ಸಂಸ್ಥೆಯನ್ನು ಹುಟ್ಟಾಕಿ ಬೆಂಗಳೂರಿನಲ್ಲಿ ನೆಲೆಸಿರುವಂಥ ನಮ್ಮ ತುಳು ಬರುವಂಥ ಒಂದು ಎಲ್ಲ ಜನಗಳನ್ನೂ ಒಂದು ಸೇರಿಸಿ ಒಂದು ಕಡೆ ಒಂದು ಕಾರ್ಯಕ್ರಮಗಳು ಮಾಡ್ತಾ ಬಂದಿದ್ದಾರೆ ಅಂತ ಹೇಳಿದ್ರೆ ಇದೊಂದು ಬಹಳ ವಿಶೇಷ. ಇವತ್ತು ಆಚರಿಸ್ತಾ ಇರೋದು ಅಂಥದ್ದು ಬಿಸು ಪರ್ವ. ಬಿಸು ಪರ್ವ ಅಂದರೆ ಹೊಸ ವರ್ಷ ನಮ್ಗೆ ಇವತ್ತು ಶುರು ಅಂತ. ಅದಾ ಪುತ್ರರೇ? ಹಾಂ, ಯಾಕೆಂದರೆ ಪುತ್ರರು ಕೇಳಿದೆ ಆಮೇಲೆ ತಪ್ಪು ಹೇಳಿಬಿಟ್ರೆ ಕಷ್ಟ ಆಗುತ್ತೆ. ಹೊಸ ವರ್ಷ ನಮಗೆ ಹೊಸ ಒಂದು ಅನುಭವ ತಂದು ಕೊಟ್ಟಿದೆ. ಬೆಳಗ್ಗೆಯಿಂದ ಸಂಜೆವರೆಗೂ ಕಾರ್ಯಕ್ರಮ. ಬೆಳಗ್ಗೆ 9:30ಗೆ ಶುರು ಮಾಡಿ ಸಾಯಂಕಾಲ 9 ಗಂಟೆವರೆಗೂ ಅಡಿಗರು, ಜಯಂತರಾಯರು, ರಮಾನಾಥರಾವ್ ಅವರು ಮತ್ತು ಅವ್ರ ಟೀಮು, ಇದು ಒಬ್ಬರು ಇಬ್ಬರು ಮಾಡುವಂಥ ಕೆಲಸ ಅಲ್ಲ. ಎಲ್ಲರೂ ಸೇರ್ಕೊಂಡು ಸಂಘಟನೆ ಮಾಡಿ ಒಂದು ವಿಶೇಷವಾದಂಥ ಕಳೆ ಉಡುಪಿನೇ ಇಲ್ಲಿ ತಂದು ನಿಲ್ಲಿಸ್ಬಿಟ್ಟಿದ್ದಾರೆ. ಬೆಳಗ್ಗಿಂದ ಸಾಯಂಕಾಲದವರೆಗೂ ಉಡುಪಿ, ಮಂಗಳೂರು, ಅವಿಭಾಜ್ಯ ದಕ್ಷಿಣ ಕನ್ನಡ ಅಂತ ಹೇಳಿದ್ರೆ ತಪ್ಪಾಗಲಾರ್ದು. ನನಗೆ ತುಳು ಬರುತ್ತೆ, ಆದರೆ ಇಲ್ಲಿ ಇರುವವರು ನಮ್ಮನ್ನು ಸ್ವಲ್ಪ ಕನ್ನಡದಲ್ಲಿ ಮಾತಾಡಿ ಅಂದರು, ಅದರಿಂದ ಮಾತಾಡ್ತಾ ಇದ್ದೀನಿ. ಇಂಥ ಒಂದು ಕಾರ್ಯಕ್ರಮಗಳು ಆಗಾಗ ಆಗ್ತಾ ಇರಬೇಕು. ಇವತ್ತು ನಾವು ಭಾರ್ಗವಿ ತಂಡದವ್ರು ನೋಡಿದ್ವಿ, ಬೆಳಗ್ಗಿಂದ ಬೇರೆ ಬೇರೆ ತಂಡದವರು ಮಾಡಿದ್ದಾರೆ. ವಿಶೇಷವಾಗಿ ಭಾರ್ಗವಿ ತಂಡದವ್ರಿಗೆ ಎಷ್ಟೊಂದು ಅಭಿನಂದನೆ ಹೇಳಿದ್ರು ಸಾಲದು. ಅವರು ರಾಜ್ಯ ಮಟ್ಟದಲ್ಲಿ, ರಾಷ್ಟ್ರ ಮಟ್ಟದಲ್ಲಿ ಎಲ್ಲ ತರಹ ಪ್ರಶಸ್ತಿಗಳನ್ನು ಪಡೆದಿದ್ದಾರೆ. ಒಂದೇ ಕುಟುಂಬದವರು, ಒಂದೇ ಮನೆಯಲ್ಲಿ ಇಷ್ಟು ಜನ, ಅದು ಇಂಜಿನಿಯರಿಂಗ್ ಫೈನಲ್ ಹುಡುಗರು ಮಕ್ಕಳು, ಅವ್ರಿಗೆ ಇಂಜಿನಿಯರ್ ಆಗಬೇಕು, ಕಲಿಬೇಕು. ಈ ಮಾರ್ಕ್ಸ್ ಸ್ಪರ್ಧಾತ್ಮಕ ಯುಗದಲ್ಲಿ 625ಕ್ಕೆ 623 ಬಂದರೆ ಇನ್ನೆರಡು ಮಾರ್ಕ್ಸ್ ಎಲ್ಲೋಯ್ತು ಅಂತ ಹುಡುಕ್ತಾ ಇದ್ದಾರೆ. 99 ಸಬ್ಜೆಕ್ಟಲ್ಲಿ ಬಂದರೆ 625ಕ್ಕೆ 623 ಬಂತು ಅಂತ ಹುಡುಗನಿಗೆ ಬೇಜಾರಂತೆ. ಇಂಥ ಸ್ಪರ್ಧಾತ್ಮಕ ಯುಗದಲ್ಲಿ ಓದೋದ್ರ ಜೊತೆಗೆ ಈ ಕಲೆಗಳನ್ನೆಲ್ಲ ಸೇರಿಸ್ಕೊಂಡು ಬರ್ತಾ ಇರುವಂಥ ನಮ್ಮ ಎಲ್ಲ
ಒಂದು ಜನಾಂಗಕ್ಕೆ, ನಮ್ಮ ಕುಟುಂಬದವರಿಗೆ, ಇದೆಲ್ಲ ನಮ್ಮ ಕುಟುಂಬ ಅಂತ ಹೇಳಿದ್ರೆ ತಪ್ಪಾಗಲಾರ್ದು. ಇಂಥ ಸಭೆಗಳು ಆಗಾಗ ಆಗಬೇಕು. ಬೆಂಗಳೂರಲ್ಲಿ ನಮ್ಮಲ್ಲಿ ಬಹಳ ಸಂಘ ಸಂಸ್ಥೆಗಳಿವೆ. ತುಳುವರೆಂಕಳು ಅದರಲ್ಲೊಂದು, ದಕ್ಷಿಣ ಕನ್ನಡ ಇದೆ, ಆನಂದ ಬಳಗ ಇದೆ, ಇವನ್ ಮೌಲ್ವೀಸ್ ಒಂದಿದೆ, ತುಳುವೆರೆಂಕಳು, ಚಾವಡಿ, ಬೇಕಾದಷ್ಟಿವೆ. ನಾವು ಅನೇಕ ಸಾರಿ ಓದಲ್ಲೆಲ್ಲ ಹೇಳ್ತಾ ಇದ್ದೀವಿ, ಎಲ್ಲ ಹಿರಿಯರು ಸೇರಿ ಎಲ್ಲ ಒಂದು ಮಾಡಿ ಅಂತ. ಏನೋ ಕಾರಣದಿಂದ ಅದಾಗ್ತಾ ಇಲ್ಲ. ಆದರೆ ಎಲ್ಲ ಕಡೆ ಇವರು ಕುಂದಾಪುರದವ್ರು ಮಾಡ್ತಾರೆ ಮೈತ್ರಿ ಅಂತ, ಬೇಕಾದಷ್ಟಿದ್ದಾವೆ. ಎಲ್ಲ ಸೇರಿ ಒಂದು ಮಾಡಿದ್ರೆ ಭಾಳ ಚೆನ್ನಾಗಿರ್ತದೆ ಅಂತ ನಾನು ಆವಾಗ ಹೇಳಿದ್ದೀನಿ. ನೋಡುವ ಆ ಕಾಲ ಯಾವಾಗ ಬರುತ್ತೆ ಅಂತ. ಎಲ್ಲ ಈಗ ಮನೆಗೆ ಹೋಗು ಅರ್ಜೆಂಟಲ್ಲಿದ್ದೀರಿ, ಭಾಳ ಲೇಟಾಗಿದೆ. ಆದರೂ ಇದೊಂದು ಸುಸಜ್ಜಿತ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಕ್ಕೆ ಸಂಬಂಧಪಟ್ಟಾಗೆ ಯಾರ್ಯಾರು ಕಷ್ಟ ಬಿದ್ದಿದ್ದಾರೆ ಈ ಟೀಮ್ನವ್ರು ಎಲ್ರಿಗೂ ಒಂದು ವಂದನೆಗಳು ಹೇಳಿ ನಮ್ಮನ್ನು ಇಲ್ಲಿ ಕರೆಸಿ ಎರಡು ಮಾತಾಡಲಿಕ್ಕೆ ಅವಕಾಶ ಕೊಟ್ಟಿದ್ದಕ್ಕೆ ನನ್ನ ಮಾತುಗಳು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಮಂದಿರಗಳ ನಮಸ್ಕಾರ. ಸೊಲ್ಮೆಲು ಯು ಬಿ ವೆಂಕಟೇಶ್ ಮೇರೆಗೆ ಈ ನಮ್ಮ ಈತ ಮಲ್ಲೊಂಜಿ ಲೇಸ್ ಪೊರ್ಲಾವಡ ಮಸ್ತ್ ಜನ ಆಯ್ಕೆ ಕಾರಣ ಆತಿರು. ಇನ್ನಿತ ಈ ನಮ್ಮ ಮಿತ್ತ ಚಾವಡಿನ ರವಿಕಿರಣ ಚಾವಡಿನ ಮಲ್ತು ಕೊರೋನಾಕ್ಲು ಸನ್ಮಾನ್ಯ ನಮ್ಮ ಶಶಿಧರ ಅಡಪೇರು ಅಕ್ಲೆಲ್ಲ ಇತ್ತ ನೆನ್ತಂದುಲ್ಲ. ಅಂಚನೆ ವನಸದ ವ್ಯವಸ್ಥೆ ಮಾಡ್ತಂದ್ರೆ ಗಣೇಶ್ ರಾವ್ ಬುಕ್ಕ, ಮಂಜುನಾಥ್ ಕನ್ಯಾಡಿ ಬುಕ್ಕ, ಚಂದ್ರಹಾಸ್ ಬಿ ಅಕ್ಲೆಲ್ಲ ನೆನ್ತಂದುಲ್ಲ. ಆಯ್ತೊಟ್ಟಿಗೂ ಮಸ್ತ್ ಜನ ನಂಗೆ ಕೊಡ್ತೇರು ಇನಾಮಕ್ಕೆ ಒಂದು ಪೈಸೆ ಕೊಡ್ಪಣಕ್ಲೆ ಕೆಲವು ಬೇತೆ ರೀತಿ ಹೆಲ್ಪ್ ಮಾಡ್ತಾರೆ. ಅಕ್ಲನ್ನ ಪುದಾರ್ ನಿತ್ತವ್ರ ಪನ್ನಡ ಹಾಕೊಂಡು ಆ ನೆಟ್ಟಿಟ್ಟು ಅಕ್ಲನ್ನ ಪುದಾರ್ ಪಂಡ್ರೆ ಬರೋದಿಲ್ಲ. ಒಳ್ಳೆ ರೀ ಒಳ್ಳೆ